ಹಾಯ್ ಫ್ರೆಂಡ್ಸ್, ಇನಿಯಾನ ನಿಗಲಿಗೆ ನೆಲನೆಲ್ಲಿದ ಕಷಾಯ ಎಂಚ ಮಲ್ಪುನ್ ಪಂದು ತೋಪದು ಕೊಪ್ಪೆ. ನೆಲನೆಲ್ಲಿದ ಕಷಾಯಗೂ ಮಸ್ತ್ ರೋಗ ನಿರೋಧಕ ಶಕ್ತಿ ಉಂಡು. ಅಂಚನೆ ಅವು ಸಸಿ ಎಂಚ ಉಪ್ಪುಣ ಪಂದ್ಲ ನಿಗಲಿಗೆ ತೋಪದು ಕೊಪ್ಪೆ. ಕಷಾಯಲ ಎಂಚ ಮಲ್ಪುನ್ ಪಂದು ತೋಪದು ಕೊಪ್ಪೆ. ನೆಲನೆಲ್ಲಿ ಕಷಾಯದ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಕೊರಲೆ, ಅಂಚನೆ ಶೇರ್. ಈ ನೆಲನೆಲ್ಲಿದ ಕಷಾಯ ಆಯುರ್ವೇದಡು ಪ್ರಮುಖವಾದ ಸ್ಥಾನಮಾನ ಉಂಡು. ಬಂಜಿರು ಜಂತು ಹುಳದ ಕಾಟ ಇತ್ತಿಂದ ಈ ಕಷಾಯ ಮಲ್ತು ಪಂಡ ಜಂತು ಹುಳ ಕಡಿಮೆ ಆಪುಂಡು. ಅಂಚನೆ ಎಂಕಲೆಗ್ ಗಾಯ ಆಂಡ ನೆಲನೆಲ್ಲಿದ ಗಿಡನು ಗುದ್ದುದು ಐತ ರಸನು ಗಾಯಗು ಪಂಡ ಗಾಯ ಮಸ್ತ್ ಬೇಗ ಗುಣ ಆಪುಂಡು. ಮಸ್ತ್ ಬೇದಿ ಆಂಡ ನೆಲನೆಲ್ಲಿ ಗಿಡದ ಬೇರು ಗುದ್ದುದು ಐತ ರಸನು 4 ಗಂಟೆಗೆ ಹೊರ ಪಂಡ ಬೇದಿಲ ಮಸ್ತ್ ಬೇಗ ಕಡಿಮೆ ಆಪುಂಡು. ಚರ್ಮ ರೋಗ ಇತ್ತಿನಗಳು ನೆಲನೆಲ್ಲಿ ಗಿಡದ ಲೇಪನ ಮಲ್ತದು ಚರ್ಮದ ಮಿತ್ತು ಪೂಜುಂಡ ಚರ್ಮ ರೋಗಲ ಕಡಿಮೆ ಆಪುಂಡು. ಅಂಚನೆ ಅರ್ಸನ ಕುತ್ತ ಪಂಪೇರು ಹಳದಿ ರೋಗ ಅವು ಬತ್ತುಂಡಲ ಈ ನೆಲನೆಲ್ಲಿದ ಕಷಾಯ ದಿನಕ್ಕೆ 1 ಗ್ಲಾಸ್ ಪಂಡ ಮಸ್ತ್ ಬೇಗ ಹಳದಿ ರೋಗ ಕಮ್ಮಿ ಆಪುಂಡು. ಅಂಚನೆ ಈತ ಉಪಯೋಗ ಇತ್ತಿನ ಈ ನೆಲನೆಲ್ಲಿದ ಕಷಾಯ ಎಂಚ ಮಲ್ಪುನು ಪಂದು ತೂಕ. ಒಂದು ಗಿಡಕ್ಕೂ ನೆಲನೆಲ್ಲಿ ಪಂದು ಪನ್ಪೇರು ನೆಟ್ಟು ಗ್ರೀನ್ ಕಲರ್ದ ಕಾಯಿ ಬಿಡ್ತುಂಡು ತುಲೆ ಕಿಜಗಿನ್ಯ ಉಂಡು. ನೆಲ್ಲಿನ ಯಾನು ಶೋ ಕೊಡ ದೆಕ್ಕದು ಬಸತ್ತೆ ಬೇರ್ಲ ಬೊಕ್ಕ ಇಡೀ ಗಿಡನ್ಲ ದೆಕ್ಕದು ಬಸತ್ತೆ ಇತ್ತೆ ಒಂಜಿ ಬಾಜನಗೆ ತೊಂದಾನ ಐಕು ಬೇರು ಸಮೇತ ಕಷಾಯಗು ಪಾಡೋಡು. ಈ ಥರ ಬೇರೆಲ್ಲ ಕಷಾಯಗನ ಪಾಡುವೆ ಈ ಥರ ಕಿನ್ನೆ ಕಿನ್ನೆ ಕಟ್ಟು ಮಲ್ಪೋಡು. ಈ ಥರ ನೆಕ್ಕ್ಯಾನ 2 ಗ್ಲಾಸ್ ಆತು ನೀರು ಪಾಡುವೆ. 1 ಸ್ಪೂನ್ ದಾತು ಜೀರಿಗೆ ಪೌಡರ್ ಪಾಡೊಂದಿಲ್ಲ, 1 ಸ್ಪೂನ್ ದಾತು ಪೆಪ್ಪರ್ ಪೌಡರ್ ಪಾಡೊಂದಿಲ್ಲ. ಪಾಡ್ದು ಹೊರ ಸರಿಟ ಮಿಕ್ಸ್ ಮಲ್ಪೋಡು. ಮಿಕ್ಸ್ ಮಲ್ತಾಯ್ಬೋಕ ಸರಿ ಕುದಿ ಪೌಡುಂದೇನು 2 ಲೋಟ ನೀರು ಪಾಡ್ದೆ ಅನ್ನಕ್ಕೆ 1 ಲೋಟ ಆಪಿನ ಮುಟ್ಟ ಸರಿ ಇಟ್ಟೆ ಒಂದು ಕುದಿ ಪೌಡು. ಈ ಥರ ಕುದಿಯರೆ ದೀತೆ ಅನ್ನು ಒಂದು ಸರಿ ಇಟ್ಟೆ ಕುದಿಯಾಡು. ಈ ಥರ ನೆಲನೆಲ್ಲಿದ ಕಷಾಯ 2 ಗ್ಲಾಸ್ ಪಾಡದಿತ್ತೇನು ಇತ್ತೆ ಕೊದ್ದಿದ್ದು 1 ಗ್ಲಾಸ್ ತಾತು ಬೈತುಂಡು. ಇತ್ತೇನು ಗ್ಯಾಸ್ ಆಫ್ ಮಲ್ಪೆ. 1 ಗ್ಲಾಸ್ಗೆ ತೊಂದರೆ ನೆಲನೆಲ್ಲಿದ ಕಷಾಯನು ಅರ್ಪುವೆ